ಧನ್ಯ ಪೋಲೆ ಏನಪ್ಪ ಧನ್ಯ ಧನ್ಯ ಪೋ ಧನ್ಯ ಧನ್ಯ ಪೋ ಪೋ ವಿಡಿಯೋ ಮಾಡ್ತೆ ಪೋಲೆ ಪೋಲೆ ಲಾಲೆ ಲೆತ್ತೊಂದು ಪೋ ಪೋಲೆ ನಿಜಾಂಗ ಸಹಿತ ಒಳ್ಳೆ ಇರ್ಬೇಕಲ್ಲ ಪೋಯ್ ಪೋಯ್ ನನ್ನ ಪೋಯ್ ಮಸ್ತ್ ಸ್ಟಾಲ್ ಉಂಡು ಎಂಕಡೆ ಫುಲ್ ತಿರ್ಗಾರ ಒಂದಿಜ್ಜಿ ಮಸ್ತ್ ಬುದ್ಧ ಅಂತ ಕೊಂಚನ್ ಬುದ್ಧ ಮಹಾವೀರ ಪೋಲೆ ಪೋಲೆ ತುಮ್ ಗೀತಾ ಮಸ್ತ್ ಸ್ಟಾಲ್ ಉಂಟು ಮಸ್ತ್ ಸ್ಟಾಲ್ ಪನ ಎಂಕ್ ದಾಲ ಬರ್ಚಂದಿ ಗೋಬಿ ಆವು ಬೊಕ್ಕ ಒಂಜಿ ಪರೋಟೆಗೆ 5 ರೂಪಾಯಿ ಕೊರ್ರೆ ಮರಲ ಅಪ್ಪುಟ ಆಯ್ಕೆ 5 ರೂಪಾಯಿ ಒಂಜಿ ಪರೋಟೆ 5 ಒಂಜಿ ಕಿಲೋ 5 ದಿಕ್ಕುಜ ನಮಕ್ ಇಲ್ಲಾಡು ಬಟಾಟೆ 3 ಫ್ರೈ ಮಲ್ಪಲೆ 5 ರೂಪಾಯಿ ಕೊರ್ತೀನಿ ಅಂದ ಅವು ಕರೆಕ್ಟ್ ಪಾರ್ಟಿಗೆ ಒಂದು ಸ್ಟಾಲ್ ದೀತಲ್ಲಿ ಒಂದು 2 ಬಟಾಟೆಗೆ 5 ರೂಪಾಯಿ ಅಂದು ಏತ ರಶ್ ಉಂಟು ಬೊಕ್ಕ ಕುಸಲ ಇಂಟರ್ನ್ಯಾಷನಲ್ ಬಂಡಿ ಮಸ್ತ್ ರಶ್ ಉಂಟು ಮಸ್ತ್ ರಶ್ ಎಂಚಿರು ಜನ ಅದು ಮುಂದೆ ಆಗುವರೆ ಒಟ್ಟು ಆಂಟಿಗೆ ತರಕಾರಿ ತೋಟದೋಡಿಗೆ ಎಲ್ಲ ನಿಂತೀವಲ್ಲ ಹೋದ್ ಮಲ್ಪರಲ್ಲ ಅಮ್ಮೆರ್ಲ ಮಗಲ್ಲ ಪೋಂದುಲ್ಲೇರು ಅಮ್ಮೇರ್ ಮಗಲ್ ಹಾ ಒಂಜ ಅಮ್ಮೇರ್ ಮಗಲ್ ಎದುಡು ಪೋಂದುಂಡು ಒಂಜ ಅಮ್ಮೇರ್ ಮಗಲ್ ಪಿರಾವಡ್ ಪೋಂದುಂಡು ಮಗಲ್ ಮೂಲುಂಡು ಕುಡಂಜಿ ಮೂಲುಂಡು ಕುಡಂಜಿ ಮೂಲುಂಡು ಮಗಲ್ ಅಪ್ಪೆ ಮಗಲು ಅಜ್ಜಿ ಮಗಲು ಪೂರ ಜಾಂಬೂರಿ ಮ್ಯಾಪ್ ಆಂಟಿ ತೈಲಕ್ಕಾಗೊಂಡು ಬಿರಂದು ದುಂಬೆ ತೈ ತೋರ ಬೈತಿ ಹಿಂಗೆ ಯಾರು ಪೊಡಿಗೆ ಅಂದಿ ಅಯ್ಯೋ ಪೊಡಿ ಮಾಡ್ದಿಂತಲ್ಲ ಪೊಡಿ ಮಾಡಿದೆ ದೊಂಕು ದೊಂಕುದು ಮುಲ್ತುದೆ ಪಕ್ಕಿ ಪಕ್ಕೆ ಅವು ತುಲೆಯ ಅಲ್ಲಿ ಪೂಟ್ ಮಾಡ್ನಿ ಅದುಲೆ ಫ್ಲಾಶ್ ಲೈಟ್ ಆನ್ ಮಾಡ್ತವೆ ಸಮ ಎತ್ತಂದಿಲ್ಲ ಮೂಲ್ತುಲೆ ರಾವಣ ಗಾಳಿ ತುಲೆಯ ಟಾಪ್ ಗಾಳಿ ಜನ ತುಳ್ದಿ ಇನ್ನು ಯಾವ ಜನ ಕುಳಿತಲೆಕ್ಕ ಜನ ಸ್ಟೇಜ್ ತೆಗೆದ್ರು ನಮ್ಮ ತಲ್ಪನೆ ಮತ್ತಿನ ಕುಳಿತಲೆಕ್ಕ ಜನ ಒಂದು ವಿದ್ಯಾಗಿರಿ ಅಲ್ಪ ಮಿತ್ತಿಡು ಬರ್ಪದ ನಮ್ಮ ಅಲ್ಪದ ಅಷ್ಟದ ಸ್ಟೇಜ್ ಎಂಚಿನ ಆಂಟಿ ಜನ ಒಂದ್ಸಲ ಕುರಿಯೇ ದಾದಾ ಒಂದೊಂದು ಸ್ಟೇಜ್ ಇದು ಇರೋದ ಉಣಿತದಾಗೆ ಆಣ ಎಂಚಿನ ಆಂಟಿ 8 ಜನ ಒಲ್ತು ಎಂಡನೆ ಕಜಾಮೀರ್ನ ಎಡ್ಡೆ ಹತ್ರ ತಂದು ಶೋ ಕೊಡು ಮಾರೆ ಅವ್ ಮಲ್ದಿನ ಎಡ್ಡೆ ಆತದ ಮಾರೆ ಹಾರ್ಡ್ ವರ್ಕ್
ಕುದುರೆದಿಲ್ಲ ಏನು ರಶ್ ಅಕ್ಕ ಇತ್ತು ಅವ್ರು ಕುಲ್ದಿನ ಆತ ಪುರಿತ ಜನಕ್ಲೇನು ಬುಡಿ ಅಡ್ಡ ಮಿನಿ ಹೆಂಚಾವು ಕೋಡ್ದ ಗೋಡು ಉಡ್ದು ಕಿನ್ನಿಲ್ಲ ಬಿಡ್ಲೇಕ ಹೊರನೆ ಫೋಟೋಗೆ ಪರಬಹುದು ನಮ್ಮ ತಪ್ಪಾಡ್ಬೋಯ ಮುಕುಲ್ ಮಲ್ಪುನ್ ಪೂರ ಮುಂದೆ ರೊಟ್ಟಿ ಶೀ ಸೇಲು ಗುದಿತೀನಿ ಯಾನಾಗು ತಿಂಡ್ರ ಕುಲ್ದೀನಿ ನೆಂದಿನಿ ಓಲ್ಲೇರಿ ಮುಕುಲ್ಪುರ ಗೋಬಿ ಅನ್ಸಿದೆ ಹಾ ಗೋಬಿ ಪೋಯ್ ಒಂದು ಅಲ್ಪ ಕೆಲವು ಇತ್ತು ಇಂಕಲ್ಲ ಅಪ್ಪು ಕಿನ್ನಿತುಲ ಪಾಪ ಮನೆ ಪನೆ ಕುಲ್ದುಂಡು ವೈರಸ್ ಕಿರಿಕಿರಿ ಅವು ಕಿರಿಕಿರಿ ಅಮ್ಮ ಇದು ಬೇಡ ಗೋಬಿಜ್ಜಾ ಗೋಬಿ ಎಂತ ತರಕಾರಿ ಹೆಚ್ಚೆ ತರಕಾರಿ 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 ಗೋಬಿ ಅಲ್ಲೇ ಕೊರಿಯರ್ ಡಾಲ್ ಏನು ಹೋಗ್ಬೋಡ್ಯಾ ಓಲೊಂದು ಎಲ್ಯ ಕಾಯ್ಮಾಡು ಒಂದು ಪಡ ಹೋಗ್ಬೋಡ್ಗೆ ಕಡೆ ಒಂದು ಅಪ್ಪ ಲೈಟ್ ಇದೆ ವೇಸ್ಟ್ ಇದೆ ಜಾಸ್ತಿ ನಮ್ಮ ಚರ್ಚೆ ಮಾಡ್ಕೊಂಡು ಪೋರೆ ಬಪ್ಪುಜಿ ನಮ್ಮ ಅಂಚೆ 50 को देना हमको नहीं मिला है मैडम 10 रुपए के लिए हमें पता है इंग्ले ಗೊತ್ತು ನಮ್ಮ ತುಳುದು ಬಾತಿರ್ಕ 70 ಗೆ 10 ರೂಪಾಯಿ ನೆಟ್ ಉಂಟು ಕಾಸು ಸುಮಾರು वन पीस ಹಾಂ 200 ಅದು ಧನ್ಯ ಅಂತಾರೆ ಅಲೆ ಬೋಡ ಅಂಚಿನ ಆರಕ್ಕೆ ತಾರೆ ಪಾಟ್ನ ಬೋಡ ತರಿಕ್ ಪಾಟ್ನ ತಂಚಿರ ನೆಲೆಗ್ಲ ಬೋಡಾವು ನನ್ನೆಗ್ಲ ಬೋಡಾವ ಅಲ್ಲ ಇಲ್ಲ ಅಲೆ ಎಂಚಿನ ಬೋಡ ಅಂತ ಏನು ಗೊತ್ತಾ ಅಲೆ ಅವೇ ಬೋಡ ಇಷ್ಟ ಆಗ್ತದೆ ನಿಮ್ಮಲ್ಲ ಇಷ್ಟ ಒಂದು ಇಂಡಿಯಾ ಇಷ್ಟ ದೋ ಎತ್ ಕೊರಿ ಲೈಟ್ ಬಾರ್ದಕ್ಕ ಹಾಂ ಎಲ್ಪ ಅನ್ನುತ್ತಲ್ಲ ಕರೆಕ್ಟ್ ಕಾಯಿ ಗೊತ್ತಾಗ